ಯಾರಯ್ಯ ನೀನು ಎನ್ನುತ್ತ ವರುಣಧರಣ ಬತ್ತ ಕೈ ಮುಗಿದ ಆಶೀರ್ವಾದ ನಟ್ಟೊಂದು ನಿನ್ನ ಮೋನೆಣತು ನಗು ದುಂಬುತು ಇಂಚಿನ ನೆನಪ ಒಂದಿತ್ತು ಆಯುರ್ದ ಹತ್ರನೇ ಕೇಳೋದಿಲ್ಲ ಈ ಏರಿ ನಿನ್ನ ಪುದರಿ ಎಂಚ ನಿನ್ನ ಜನ್ಮಕ್ಕೆ ಕಾರಣ ಏನಂಚಿನ ಅಪ್ಪಮ್ಮೆ ಏರಿ ನರಮಾಣಿ ಬಂಡಿಬೇಕು ಒಂದು ಊರು ಬರಿಬಿನ ಉಪ್ಪೊಡಿಗೆ ಅಂತ ಸತ್ಯ ಆಯ್ನದ ಹತ್ರ ನಿನ್ನ ಊರು ನಿನ್ನ ಮೋನೆಡು ಸೂಕ್ಷ್ಮವಾದ ತುಯ್ಯ ಬಣ್ಣ ಮೋನೆಡು ಒಂಜಿ ಬೇಜಾರ್ದ ಗೆರೆ ತೋಜಿಂದುಂಡಯ್ಯ ಸತ್ಯ ಸ್ವಾಮಿ ಆ ಬೇಜಾರ್ದ ಕಾರಣದಾನೆ ಮಾತ ವಿಚಾರಗಳ ಬನ್ನುಲಿಯ ಸ್ವಾಮಿ ದುಂಬತ್ತದು ಇರಗೆ ತರೆ ತಗ್ಗ ಒಂದಿಲ್ಲ ಬೆರಿ ಬಗ್ಗ ಒಂದಿಲ್ಲ ದೇವರೆಡ್ಡ ಮಲ್ಪಡ ಇರುವ ಎಲ್ಲಿಂದ ಕೇಂದರೆ ಅಲ್ಪ ಸೂತ್ ನಾಡಿ ಬರ್ಕೆ ಅಂತ ಕೇಂದರೆ ಓಹೋ ಇರುವಾಯಿಲು ಸುಂತ್ಲಾಡಿ ಬರ್ಕೆ ಉದರಕ್ಕೆ ಅಂದಪ್ಪ ಅಲ್ಪದ ಗಂಗು ಬೈದೆ ದಿನ ಮೋಕ್ಯದ ಮಗೆ ಕರಿಯಕಾಂತ ಬೈದೆ ಬಂಡೆ ಯಾನೆ ಸ್ವಾಮಿ ಕರಿಯಕಾಂತ ಬೈದೆ ಹಂದು ಸ್ವಾಮಿ ಇಡಮುಟ್ಟ ಬರಡು ಬಣ್ಣದಾನೆ ಕಾರಣದಾನೆ ಎಂದು ಗೊತ್ತಾಯ್ತ ಹರಡುಂಡ ಕಾರಣುಂಡ ಸ್ವಾಮಿ ಕಷ್ಟ ಸ್ವಾಮಿ ಕಷ್ಟ ಕಷ್ಟ ಹ ಕಾಂತ ವೈದ್ಯ ಹೋ ಜೀವನ ಕಷ್ಟ ಬಂದ್ಬಿಡೋ ವಿಜ್ಜಿ ಬಣ್ಣದ ಸುಖ ಬಂದ್ಬಿಡ ಶಬ್ದಕ್ಕೆ ಅರ್ಥ ಉಂಡ ಪಲ್ಲಗೆ ಒಂದು ಸ್ವಾಮಿ ಕತ್ತಲ ಬರ್ಬಿಡೋ ತುಯ್ಯರನ ಇಜ್ಜಿ ಬಣ್ಣದ ಬಲ್ಪು ಬಂದ್ಬಿಡ ಶಬ್ದಕ್ಕೆ ಮಾನ್ಯತೆ ದಾದ ಕಷ್ಟಲ ಸುಖಲ ಇತ್ತನ ಮಾತ್ರ ಐಕಿ ಜೀವನ ಅಂದ ಬಂದ್ಬಿನಿ ಸತ್ಯ ಸ್ವಾಮಿ ಕಷ್ಟ ಬತ್ತನ ಬಣ್ಣದ ನರಮಾಣಿ ಐತ ಬಗ್ಗೆ ಚಿಂತೆ ಮನ್ಪರಲ್ಲಿ ದಾಯ ಗೊತ್ತುಂಡ ಚಿಂತೆಗಿಲ್ಲ ಚಿತ್ತೆಗಿಲ್ಲ ಒಂಜಿ ಸೊನ್ನೆ ಮಾತ್ರ ವ್ಯತ್ಯಾಸ ಸತ್ಯ ಚಿತ್ತೆ ಬಂದ್ಬಿಡವು ಸೈತಿನ ಜೀವನ ಪತ್ತಾನ ಬಣ್ಣದ ಚಿಂತೆ ಬಂದ್ಬಿಡವು ಜೀವಪ್ಪ ನರಮಾಣಿನ ಪತ್ತಾವು ಆಯ್ನದ ಹತ್ರ ಕಷ್ಟ ಬತ್ತನ ಬಣ್ಣದ ಚಿಂತೆ ಮನ್ಪರಬಲ್ಲ ಐತ ಪರಿಹಾರದ ಬಗ್ಗೆ ಯೋಚನೆ ಮಾಡ್ಕೊಡಪ್ಪ ಅಂಚಿನ ವಾ ಕಷ್ಟ ಬತ್ತನದು ಗೊತ್ತಾಯ್ತ ಕಷ್ಟ ಅನ್ಕೊಂಡ ಇಂಕ್ಲೆ ಊರುಡು ಕಲ್ವೇರು ಸ್ವಾಮಿ ಕಲ್ವೇರೆಂದು ಕಾಂತ ವೈದ್ಯ ದಾದ ಸ್ವಾಮಿ ಈ ಬತ್ತಿನ ಸಾದಿ ತತ್ತನ ದಾಯಿಗಿಂದ ಅಂದಾಜಾಯ್ಜೀರು ಅತ್ ಕಲ್ವರ್ನ ಬತ್ತಿನ ಬೋಡಿತಿನ ವ್ಯವಸ್ಥೆ ಮಾತ ಉಂಟು ಐನ ಮಾತಾಡ್ದು ಎನ್ನಡೆಗೆ ಬರ್ತದೆ ಕಲ್ವರ್ನ ಕಾಟ ಬಣ್ಣ ನಾನು ಯಾರ ನೂಲು ಬಾರ್ದಿನ ಪ್ರಾಣ ಮಾರ ಏನಾದ ಕಲ್ವರ್ನ ಬರ್ತಾರೆ ಸಾಧ್ಯ ಯಾರು ಅಂಚದಾಲ ಬನ್ನಿಜಿ ಸ್ವಾಮಿ ಬೊಕ್ಕ ಎಂಕ್ ಗೊತ್ತುಜ್ಜನ್ನೇ ಇಡೆ ಬತ್ತೇನೆ ಸ್ವಾಮಿ ಕಲ್ವೇರಿಂದ ಬಣ್ಣಗ ಅವೇ ತೋಮೂಲು ದೈವ ದೇವರು ಉಳ್ಳೇರಿಂದ ಯಾನ್ ಪನ್ಪುಣಕ್ಕೆಂಡೆ ಕಲ್ವೇರನ ಪತ್ತನ ದೈವ ಉಂಡು ಗೆತ್ತೆ ಅಂದು ಮೂಲು ಈತ ಕಲ್ವೇರನ ಪತ್ತನ ಅಂಚಿನ ದೈವ ಕೊರೋಣ ಬತ್ತಿನ ಅಂದು ಸ್ವಾಮಿ ಈ ಇಂಚ ಒಂದ್ಬಿಟ್ಟೇನು ಒಂಜಿ ಸುತ್ತು ಕಾಣುತ್ತದೆ ಇಂಚ ಉಣ್ಣಿಯರ ಶುರು ಮಾಡ್ತಾನ ದಾಯಿಗ ಸ್ವಾಮಿ ಎಕಡೆ ಬತ್ತಿ ಕೂಡಲೇ ಕಲ್ವೇರನ ಪತ್ತನ ಅಂಚಿನ ದೈವ ಬೋಡು ಬಂತು ಬಣ್ಣಂದ ಯಾನ್ ಈತು ಬರ್ತು ಕೊಡ್ದಾತು ಈ ಲೆತ್ತಂದು ಬೋದಾತು ಈ ಪಣ್ಣಿನಂಚಿನ ಪಾತ್ರ ಸತ್ಯ ಸಾರ ದೈವರನ ಬಾರಿ ಭಕ್ತಿ ಶ್ರದ್ಧೆ ನೇಮ ನಿಷ್ಠೆಡ ಆರಾಧನೆ ಮತ್ತೊಂದು ವೈದ್ಯನಾಯ ಆ ದೈವರನ ಅನುಗ್ರಹದ ಹತ್ರ ಈತ ಎತ್ತರದ ಸ್ಥಾನಗೆ ಏರಿಯ ಬಣ್ಣ ಪಣ್ಣಂದಾಂಡಲ ತಪ್ಪ ಒಂದು ಒಂಜಿ ಸಾರಿ ಪಿರ ತಿರ್ಗಿದ ಮನೆ ಮಂಟೋದು ಅಂತ ಇದೂಲಾಗೆ ಅವು ಮಾತ ಯಾರ ನಮ್ಮೊಂದು ಬತ್ತಿರಂಚಿನ ದೈವರಣ ಮೊಗಕಲು ಸಾರ ದೈವರಣ ಭಕ್ತಿ ಶ್ರದ್ಧೆರ ನಮ್ಮೊಂದು ವೈದ್ಯನಾಯ ನಿಕ್ಕು ವಾ ದೈವ ಬೋಡೊಂದು ಕೆಂಡಂದಾಂಡ ಇತ್ತನ ಕೈ ಹಿಡಿದು ಕೊರ್ಪೆ ಸ್ವಾಮಿ ಮನಸ್ಸಿಗೂ ಮತ್ತು ಸಂತೋಷ ಒಂದು ಸಮಾಧಾನ ಅಂಡು ಅವೇ ತೋ ದೈವ ದೇವರ ನೀರು ತಜಿಪಾಯರು ಆಂಡ ಈ ದೈವ ದೇವರು ಎಂಕು ಬರ್ಚಿ ಸ್ವಾಮಿ ಕಾಂತ ವೈದ್ಯ ದಾದ ಸ್ವಾಮಿ ಎಕಡೆ ಕೆಂಡಂದನ ದೈವ ಬೋಡೊಂದು ಬಂಡಿಲ್ಲ ಇತ್ತ ಕುಡ ಕೆಂಡ ದೈವ ಬೊರ್ಚಿಂದ ಮನ್ ಪುಲ್ಲೈ ಹಂದು ಸ್ವಾಮಿ ನಿಕ್ಕು ನಿಜವಾದ ದೈವ ಬೋಡಿತದೆ ಇಡಮುಟ್ಟ ಬತ್ತಿನ ಅತ್ತ ಪೊಕ್ಕಡೆ ಎನ್ನೊಟ್ಟಿಗೆ ಕಾಲಹರಣ ಮಲ್ಪರ ಬಾತ್ಯರ ನಂದು ಗೊತ್ತಾಯ್ತು ಬೊರ್ಚಿಂದ ಬಂಡ ಬೊರ್ಚಿಂದ ಬೋಡು ಒಂದು ಅರ್ಥ ಸ್ವಾಮಿ ದಾಯ ಪಂಡೆ ಬಲ್ಲಗೆ ಅವೇ ತೋ ದೈವ ದೇವರನ್ನು ತಜಿಪಾಯರು ಆಂಡ ಎನ್ನ ಮನಸ್ಸು ಕೊಂಜಿ ತೋಜಿನ ದೈವ ದೇವರೇ ನಾನು ಪನೋಡತ್ತೆ ದೈವ ಬೊರ್ಚಿ ಮಣ್ಣ ದೈವ ಬೊರ್ಚಿಂದೆ ಅರ್ಥ ದೈವ ಬೋಡು ನಿಕ್ಕು ಬೋಡು ಆಂಡ ಯಾನು ತೊಯ್ಪಾಯನ ದೈವ ಓಲೋ ಬೊರ್ಚಿ ಅಪಗ ನಾಡ ವಾ ದೈವ ಬೋಡಪ್ಪ ನಿಕ್ಕು ಅಲ್ಲೇ ಈರು ಕೈ ಮುಗಿನಂತ ದೇವರನ ಭರತ ಭಾಗದ ಒಂದು ಗೊತ್ತಿಜಿ ಸ್ವಾಮಿ ಅವು ಮಂತ್ರ ದೇವತೆ ಆ ಮಂತ್ರ ದೇವತೆ ನೆಂಕು ಕೊರ್ಲೆ ಮುಗುಳು ನಗೆಯಲಿ ತುಂಬಿ ಜಂತ್ರಿಯೋ ಜಗಕ್ಕೆ ಸೊಗದ ಮನೆಯದು ಮಸಣ ಒಪ್ಪುದು ಸೊಗದ ಮನೆಯದು ಮಸಣ ಒಪ್ಪುದು ರಗಳಿ ಇದು ರಗಳಿ ಕೇಳು ವೈದ್ಯನಿ ಕಾಂತ ವೈದ್ಯ ಕಲ್ಲೂರು ಬತ್ತನ ದೈವ ಓಡುವಣ್ಣೆ ಬಾದರಗೆ ಸಾರ ದೈವಲ್ಲ ಒಂಜಿ ದೈವನ ಕೇಳಿ ಯಾನೆ ಕೈ ಹಿಡಿದು ಕೊರ್ಪೆ ಬಣ್ಣಿನ ಬಾದರಗೆ ಸಾರ ದೈವನ ಬಡ್ಚಿ ದೇವರನ್ನ ಫಲತ್ತಮೈತ ಬಾಬುಡಪುರಂಚಿನ ಮಂತ್ರ ದೇವತೆನ ಮಂತ್ರ ಮೂರ್ತಿಗೆ ಎಂಡಾನೆ ಕಾಂತ ವೈದ್ಯ ಸ್ವಾಮಿ ಬಾಲಿಶತನದ ಬಾತರಾದ ಬೋಡು ನಿನ್ನ ಜೋಕಲಾಟಿಕದ ಬಾತರಾದ ಬೋಡು ನಡತೊಂದು ಪುಣೆ ಕಾರು ಜಾರದು ಬೂರ್ನವು ಸಹಜ ಅಂಚಂದಾಯ ಬೂರ್ನವಲೆ ಪೊರಲ್ಲೇ ಬಣ್ಣಂದ ಅಂಡ ಆಯಗ ಮರಲೆ ಅಂದ ಬಣ್ಪೇರೆ ಸತ್ಯ ಸ್ವಾಮಿ ಆಯ ಬೂರಿನಾಯ ಅವೇ ಭೂಮಿ
ಪೂಜಿನ ಆಧರಿಸಾದ ಲಕ್ಕುದುಂತ್ಯ ಮಣ್ಣಂದಾಂಡ ఆయన జీవనడు దుమ్మకు సాధన మంపర వంజి సాది ఆపడు ఆయన ఏదత్ర నిక్కబడందులే కాంత వైద్య కారు జారద బూరుద బూరునవులే పొరలోడిచి లక్కుదు వివేచన ಯೋಚನೆ ಮಲ್ಪೊಂದು ಬಣ್ಣದಲ್ಲೇ ಕಾಂತ ವೈದ್ಯ ಈ ಕೇಂಡಿ ನೀರೇನೆ ಅಪ್ಪೆ ಮಂತ್ರ ದೇವತೆನ ಕೊರ್ಲೆ ಎಂದು ಕೇಳೊಂದಿಲ್ಲ ಅಪ್ಪೆ ಮಂತ್ರ ದೇವತೆನ ಮಂತ್ರಮೂರ್ತಿನ ಕೇಂಡನೆ ಕಾಂತ ವೈದ್ಯ ಈ ಕೇಂಡ ತಪ್ಪ ಒಂದು ಯಾನು ಕೊಂಡ ತಪ್ಪ ಒಂದು ಕೊರೆಬಕ್ಕ ದುಂಬಗ ನಮ್ಮನಂಚಿನ ನೇಮ ನಿಷ್ಠೆ ತತ್ತಾ ಬಣ್ಣದಾಂಡ ದುಂಬಗ ನಡಪನಂಚಿನ ಘಟನೆಲ್ಲ ತಪ್ಪಾದು ಬೋವ ಕಾಂತ ವೈದ್ಯ ಘಟನೆಲ್ಲ ತಪ್ಪಾದು ಬೋವ ಅಪ್ಪೆ ಮಂತ್ರ ನಮ್ಮನಗ ತತ್ತನಾಡ ದಾದ ಅವೊಂದು ಗೊತ್ತು ನಾಡಿಕ್ ಆಕಾಶ ಅಡಿತ್ತಿನಂಚಿನ ತೆಡಿಲು ಭೂಮಿಗೆ ಹಾಕರ ಸಾಧ್ಯ ಉಂಟು ಭೂಮಿಯೇ ಬಾಯಿ ಬುಡಿಯರ ಸಾಧ್ಯ ಉಂಟು ಬಂಜಿನ ಪುಂಜಲನ ಗರ್ಭ ಜಾರುವಾರ ಸಾಧ್ಯ ಉಂಟು ಕಂಡಡ ಕಾಟ ಬರೆಯರ ಸಾಧ್ಯ ಇಲ್ಲದೊಳೆ ಕಲಹ ಲಡೈ ತಪ್ಪಂದಪ್ಪರ ಸಾಧ್ಯ ಉಂಟು ಆನೆದಾತ್ರ ನಿಕ್ಕಬಣದೊಲೆ ಕಾಂತ ವೈದ್ಯ ಅಪ್ಪ ಮಂತ್ರ ಸಾಮಾನ್ಯ ದೈವ ನಿನ್ನಚ್ಚಿ ಒಂಜಿ ಮಂಡಲ ನೀರ ಜಪ ಒಂಜಿ ಮಂಡಲ ಬೇರೆ ಜಪకు ಒಲಿದ ವೈದ್ಯನಂಚಿನ ಮಂತ್ರ ದೇವತೆ ಆಲಿ ಆನೆದಾತ್ರ ನಿಕ್ಕಬಣದಲ್ಲೇ ಅಪ್ಪ ಮಂತ್ರ ಐತೆ ಲೆತ್ತೊಂದು ಒಪ್ಪಿನಂಚಿನ ವಿಚಾರ ಬಿಡು ನಡಪು ಕರಗಳ ಮುಗಿದು ಕಾಂತು ವೈದ್ಯನು ಇರದೆ ಬೇಡುತ್ತಿರಲು ಜಂತ್ರಿಯಲಿ ಬರದಿ ಪ್ರಾರ್ಥಿಸಿದ ದೈವವ ಎನ್ನೊಡನೆ ಕಳುಹು ದೈವವ ಎನ್ನೊಡನೆ ಕಳು ಎನ್ನುತ್ತ ಪದ ತಳಕೆರಗಿದನು ವೈದ್ಯನು ಬೇಡುತ್ತ ಸ್ವಾಮಿ ಇರು ದಾದ ಪಾತ್ರ ಬರೋದಿಲ್ಲ ಭಕ್ತಿನ ಸಾಧಿನ ಪಿರ ಪೋಂದು ಬರೋದಿಲ್ಲ ಸ್ವಾಮಿ ಈ ಕಾಂತ ವೈದ್ಯ ಪಿರ ಪೋಯರೆ ವೈದ್ಯ ಸ್ವಾಮಿ ದೈವನ ಕೊನೋಡು ವೈದ್ಯ ಸ್ವಾಮಿ ಎನ್ನ ಸ್ವಾರ್ಥ ಸಾಧನೆಗೆ ಈ ದೈವನ ಕೇಳಿದೇನೆ ಎಂಕ ಐಶ್ವರ್ಯ ಬೋಡು ಸಂಪತ್ತು ಬೋಡು ಒಂದು ಕೇಳಿದ್ವಿ ತಾಯಿ ಗೊತ್ತಲ್ಲೇ ಊರುಡು ವೈದ್ಯನ ಕಷ್ಟ ಪೋವಡು ಮನ್ಪಿನ ಉದ್ದೇಶಡು ಈ ಕಾಂತು ವೈದ್ಯ ಹೊರತು ಪೇಟ ದಾಲಜ್ಜಿ ಈರು ಏನನು ದೈವ ಕೊರ್ಪೂಜಾರನ್ನ ಯಾನು ಮೂಲ ಉಂತುಜಿ ಇನ್ನ ಪಾದೋಡು ಎನ್ನ ಪ್ರಾಣ ಇನಿತು ಪ್ರಾರ್ಥಿಸೆ ಕಾಂತು ವೈದ್ಯನು ಮನವ ಪುಳಗಿಸೆ ಅರಿತು ಜಂತ್ರಿಯು ಸನುಮತ ದಿನ ಕಳುಹುವೆ ಕಳುಹುವೆ ದೈವವ ನಿನ್ನೊಡನೆನುತ ಸಂತೈಸಿದನು ವೈದ್ಯನು ಅಪ್ಪೆ ಮಂತ್ರಮೂರ್ತಿ ಕಡಪುಡ್ತು ಕೊರಪೂಜೆ ಬಣ್ಣಿನ ಜಪಾತರಗೆ ಮಂತ್ರಮೂರ್ತಿನ ಲೆತ್ತನಂದ ಪಿರತಿರ್ಗಿದ್ದು ಪೋವಾಯ ಇರ್ನ ಕಾಡ್ದರಿಟೆ ಪ್ರಾಣನಾಡಲು ಬಿಡ್ಪೆ ಬಂದ್ಬಿಡಿಂಚರ ಪಾತ್ರನ ಪಾತ್ರದೊಳಲ ಕಾಂತ ವೈದ್ಯ ಪಾತ್ರದ ಬಲ್ಲಡಿಯನ್ನು ಕಟಲ್ಬಾರ್ದು ಬಿಡಿಯ ಕಾಂತ ವೈದ್ಯ ಕಟಲ್ಬಾರ್ದು ಬಿಡಿಯ ದ್ವಂದ್ವದ ಸುಳಿಕೆ ತಿಕ್ಕಿದು ಪೋಯಲ ಕಾತನಿ ಅನ್ನೋ ಪರಿಸ್ಥಿತಿ ಅರೆಕ್ಷಣ ಕಾಲ ವಿವೇಚನೆ ಯೋಚನೆ ಮಾಡ್ಕೊಡ ಆತನ ಅವಕಾಶ ಮಂತ ಕೊರಪ್ಪ ಕಾಂತ ವೈದ್ಯ ದೈವನ ಕೇಳಿನಂಚಿನ ಪಾತ್ರ ಅಪ್ಪೆ ಮಂತ್ರ ಹೇಳ್ತಾನೆ ಕಡಪುಡ್ದು ಕೊರ್ರೆ ಹಾಪೂಜಿ ಬಂಡಿಲಕ್ಕ ಕಡ್ಡಿ ತುಣ್ಣು ಮಲ್ತಿಲಕ್ಕ ಬಣ್ಣ ಅಯ್ಯ ಆಂಡ ಅರೆಕ್ಷಣ ಕಾಲ ತಡೆತದ್ದು ವಿವೇಚನೆ ಯೋಚನೆ ಮಂತ್ರ ಪಂಡಂದ ಆಂಡ ಅಪ್ಪೆ ಮಂತ್ರ ಹೇಳ್ತಾನೆ ಕಡಪುಡ್ದು ಕೊರ್ಪೂಜಿ ಬಂಡ್ಪಿನ ವಾರೀತಿ ಅಧಿಕಾರಲ ಎಂಕಿಜ್ಜತೆ ಸ್ವಾಮಿ ಅಪ್ಪೆ ಭೂಮಿಗೆ ದತ್ತದ ಬರೆಯರ ಯಾನ ಕಾರಣ ಬಂಡ್ಪಿನ ಪ್ರೀತಿಡು ಮೋಕೆಡ ಆ ಪಾತ್ರರನ್ನ ಬಾಯ್ದು ಬತ್ತದುಕೊಂಡೆ ವಿನಃ ಅಪ್ಪೆ ಮಂತ್ರ ಹೇಳ್ತಾನೆ ಕಡಪುಡ್ದು ಕೊರ್ಪೂಜಿ ಬಂಡ್ಪಿನ ವಾರೀತಿ ಅಧಿಕಾರಲ ಈ ಕುಂಟಾಳದ ತಂತ್ರಿಗೆ ಖಂಡಿತವಲ್ಲ ಇಜ್ಜಿ ಸ್ವಾಮಿ ಅಪ್ಪಗಂದ ಆಂಡ ಅಪ್ಪೆಗೆ ಮೇನೊಟ್ಟಿಗೆ ಪಾಯರ ಮನಸ್ಸು ಉಂಡಾಯಿದ್ದ ಬಂಡ್ಪಿನ ತೆರೆಯೋ ನೋಡಾತನೆ ಐಕೋಸ್ಕರ ಒಂಜಿ ಎಲ್ಲೆ ಗೊಬ್ಬಡು ಕಾಂತ ವೈದ್ಯ ಸ್ವಾಮಿ ಮಂತ್ರದೇವತೆನ ಕೈ ಹಿಡಿದು ಕೊರಡು ಬಣ್ಣದ ಕೆಂಡತ್ತ ಖಂಡಿತವಾದ್ಲ ಯಾನ ಕೈ ಹಿಡಿದು ಕೊರ್ಪೆ ಕೊರ್ಪರೆ ಸ್ವಾಮಿ ಕೈ ಹಿಡಿದು ಕೊರಡು ನಾಂಡ ಈ ಇತ್ತೇನೆ ಮುಗ್ತಿರ್ದು ಬೋವಡು ಸ್ವಾಮಿ ಕೊರ್ಪೆ ಅಂದಲ ಬನ್ಪಿನೀರಿ ಮುಗ್ತಿರ್ದು ಪೋಡೊಂದು ಬನ್ಪಿಲ್ಲ ಅಪಗಂಡ ಕೊರ್ಪುಜಾರ ಸ್ವಾಮಿ ಪೋಡು ಬಣ್ಣದ ಕೊರ್ಪುಜಿಂದ ಅರ್ಥ ತಪ್ಪ ಅಪ್ಪೆ ಮಂತ್ರದೇವತೆಗೆ ನಿನ್ನೊಟ್ಟಿಗೆ ಬರೆಯರ ಮನಸ್ಸು ಉಂಡಾಯಿದ್ದ ಬಂದ್ಮೇಲೆ ತೆರೆಯರ ಬೋಡಾದು ನಿಕ್ಕೊಂಜಿ ಪರೀಕ್ಷೆ ಅಪ್ಪ ಪರೀಕ್ಷೆನ ಸ್ವಾಮಿ ಹೌದಾದ ಪರೀಕ್ಷೆ ಕಾಂತ ವೈದ್ಯ ಈ ಇತ್ತನೆ ಮುಗ್ತಿರ್ದು ಬೋರ್ಡ್
పోయినంచిన ఈ ಹಾ 14 రాజ్యాలను తిరుకొందు బరుడు ಹಾ 14 రాజ్యాలను తిరుకొందు వస్తున్నాయా వంది ಹಾ ఈ 14 రాజ్యాలను తిరుగుతా పడిపించిన పురప్పుకు పోడాదు గురుతుకు పోడాదు ಹಾ తిరిగినంచిన 14 రాజ్యాలను 14 భాషలను కలుతందు బరుడు ಹಾ ಒಂಜಿ ವೇಳೆ ಈ 14 ರಾಜ್ಯಾలను ತಿರುಗದಿ 14 ಭಾಷೆಗಳನ್ನು ಕಲ್ತೊಂದು ಬತ್ತಾ ಬಣ್ಣಂದಾಂಡ ಹಾ. ಯಾರ ನಮ್ಮಿನ ಅಪ್ಪೆ ಮಂತ್ರ ದೇವತೆ ನಿಕ್ಕ ಕೈಯೇರ್ದು ಕೊರ್ಪೆ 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 ಸ್ವಾಮಿ ಈ ರೂಪನಿ ನಂಚಿನ ಪಾತರ ಆ, ಈ ಬರವು ದಾಂತಿನ ಈ ಬಿರುವೆ 14 ಭಾಷೆ ಕಲ್ಪೋಡು 14 ದೇಶ ತಿರ್ಗೋಡು ಒಂದು ಪಂಡರು ಅಪ್ಪನ ಅನುಗ್ರಹ ಇತ್ತಿನಾಂಡೆ ಅನ್ನು ಕಲ್ತು ಬರುವೆ ಸ್ವಾಮಿ ಈ ಅನುಗ್ರಹ ಮತ್ತು ಗಣಪುವೆ ಸ್ವಾಮಿ ದೇವರಡ್ಡ ಮಾಡ್ಕೊಡು ಓದುವ ಓದುವಲ್ಲ